ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲಾರು ಮಾತೆಲ್ಲ ಸೌಖ್ಯಲ್ಲಾರು ಪನ್ನನು ಎನ್ನುವೆ ಏರ್ಪುರೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ವೀಡಿಯೋನ ಶುರು ಮಲ್ತೊಂದುಲ್ಲೆ ಇನಿ ಜಿ ಅನ್ನ ಬಡ್ಡೆ ಅಂಚಾದ ಪೂರ ರೆಡಿ ಆವೊಂದುಂಡು ದಾದ ಪಂಡ ಕಾಂಡೆ ಪೂರ ದಾಲ ಪ್ಲ್ಯಾನ್ ಇತ್ತಿಜಿ ಇತ್ ಗ್ರ್ಯಾಂಡ್ ಅದು ಮಲ್ಪ ಅಂದು ಬಯ್ಯಾನ ಪೂರ ರೆಡಿ ಆವೊಂದುಂಡು ಅಂಚ ಮಾತೆರ್ಲ ಸೇರ್ದು ಇತ್ತೆ ಡೆಕೋರೇಷನ್ ಮಲ್ತೊಂದುಲ್ಲ. ಜಿಯಾನ್ಗಂತೂ ಮಸ್ತ್ ಖುಷಿ ಮುಲ್ ರಮ್ಮೆಲ್ಲ ಕೆಲಸ ಹೊಡೆದು ಬರ್ತದೆ ರೆಡಿ ಜಿಯಾನಗ ಜಿಯತ್ತು ಖುಷಿ ಆವೊಂದುಂಡು ತಿಳಿ ನೋಡು ಲಾಂಟಿ ನಕ್ಕಲೆ ಅಮ್ಮ ಹಾಯ್ ಬಲ್ಲೆ ಪೂರ ಹಾಯ್ ಬಲ್ಲೆ ಮೂಲು ರಡ್ಡೆ ಆಡೆ ನೀಲ ಪೋಂಡು ಅಜ್ಜ ಇತ್ತ ಪುಗ್ಗ ಮಾತಾಡ್ತೇನೆ ಪುಗ್ಗಲ ಬೋಡು ಅಂಡ ಅಜ್ಜಾಡೇನಿ ಪುಗ್ಗ ಒಡೆ ಪಾಡ್ನು ರಮ್ಯಾ ಪುಗ್ಗ ಡಬಲ್ ಕಟ್ಟು ತೊಲಿಯತ್ತ ರಮ್ಯಾ ಮುಕ್ಲಿಂತಲೆ ರಜ್ಜನ ಅಂದವು ಟೀಲೆ ಕಲ್ಲು ಮೇಲಕ್ಕೆ ಬೂರು ಏನ ಬರ್ತ್ಡೇ ಬಾಯ್ ರೆಡಿ ಆಯ್ಯರು ಮೊದಲೇ ಬಾಸ್ ಹೀರೋ ಒಂದು ಏನಪ್ಪಂಡ ಜಾಕೆಟ್ ದಂಗಿ ಬೋರ್ಡ್ ಒಂದು ಆಂಟಿ ಬರ್ತಾ ಇದ್ದೇನೆ ಜಾಕೆಟ್ ದಂಗಿ ಅಂದು ಮೊದಲೇ ಶೋಕುಂಡ ರಕ್ಷಣ ಹೀರೋತ ರಕ್ಷಾನಲ್ಲ ಬಡ್ಡೆ ಆತನತ ಮುರಾಣಿ ಎತ್ತೇಳ್ದು ರಕ್ಷಣ್ ಈ ಬೊಂಬೆ ಹಿಡಿತ ಏರಾ ಬತ್ತೇರು ಕೂಡ ಉಲೆ ಜಿಯನ್ ಉಲೆ ಬಲೆ ಚಿಕ್ಕನ ಅಂದು ಚಿಕ್ಕ ಇಪ್ಪಡು ಡೆಕೋರೇಷನ್ ಪೂರ ತುಲೆ ಎಂಕಲ್ಲ ಪುಗ್ಗ ಬ್ಲೂ ಬೋರ್ಡ್ ಒಂದು ಒಂಚೂರು ಬ್ಲೂ ಎಪ್ಪತ್ತೊಂಬ ಇದ್ದೇನೆ ಜೋಕ್ಲಿಗೆ ಏತ್ ಏರ್ಲ ಬರಡು ಆಂಡ ಜೋಕ್ಲಿಗೆ ಜೋಕ್ಲು ಇತ್ತಂಡನೆ ಖುಷಿ ತುಲೆ ಒಂಜಿ ಉದ್ದಗೈತ ಹಂಗೆ ಅವಡು ಒಂಜಿ ಚಿಕ್ಕನಂಜಿ ಅನ್ನ ಮೂಲು ಕುಡಂಜಿ ಬಿನ್ನೇರು ಶಿಕಾರಿ ಪೋರಾವ್ ಲೈಟ್ ಹೆಂಗ್ಕೋದು ಒಳ್ಳೆ ಶಿಕಾರಿ ಹೋದವರ್ಪ ಅದು ಇಪ್ಪಾಡು ಮೊಬೈಲ್ ಜೋಕುಲ್ನ ಸಂಘ ಅಣ್ಣ ಮುಲ್ದುಲೆಗೆ ಜೋಕುಲ್ನ ಸಂಘದ ಲೀಡರ್ ರಮ್ಯಾ ಫೋಟೋ ಅಂಕಿತ ಅವಳು ಫೋಟೋಗ್ರಾಫರ್ నాకు ಪೂರ ಕುಲ್ತೀರ್ ಅವಳು ಅವಳು ಜಿಯಾನಿನಂತ ಪತ್ತರ ದಿಕ್ಕುಜಿ ಇದೇ ಬಳೆ ಜೋಕುಲು ಫುಲ್ ಇಲ್ಲ त्यांच्या ರೂಮ್ ಉಡಲ್ಲೇ ರಕ್ಕಲು ಎಂಕುಲು ಮಾತ್ರ ಮಲ್ಲಕಲು ಮುಲ್ಲೈಂಡು ಕುಲ್ದ ಕೊಪ್ಪ ಮೂಲೆ ಕೊಪ್ಪರ ನೆಟ್ಟದ ಚಾರ್ ಜೆಲ್ಲಿಯ ಮಟ್ಟದ ತಮ್ಮನ ಪಾರ್ಸಲ್ ಒಯ್ದಂಡು ಒಲ್ತು ಪಂಡ ಆಶಲ್ಲರದೆ ಆಶನ ಹಸ್ಬೆಂಡ್ ನೆರತೆ ಆರ್ನ ಅಣ್ಣೆ ಬೊಕ್ಕ ಆರ್ನ ವೈಫು ಪಂಡ ಅಣ್ಣೆ ಬೊಕ್ಕ ಎಂಕ ಅಕ್ಕ ಅವಡು ಮೊದಲೇ ಅಕ್ಲೆ ಬರ್ರಾಯಜಿ ಬಡ್ಡೆ ಗೈಕೋಸ್ಕರ ತಲೆ ಸ್ವೀಟ್ ಪೂರ ಕಡ ಕೊಡ್ದೇರು ಮಸ್ತ್ ಥ್ಯಾಂಕ್ ಯು ಪಂಪೆ ಈಗ ಈದ್ ಕಡ ಕುಡಿಯರಿ ಮಸ್ತ್ ಖುಷಿ ಆಂಡೆ ಈಗ ಬದ್ದದೆಲ್ಲ ಖುಷಿ ಆಯ್ತು ಏನಪ್ಪಂಡ ಏನು ಮಸ್ತ್ ಖುಷಿ ಅನ್ನೋದು ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ಮೂಲ ಕೇಕ್ ಪೂರ ಬೈದೆಡು ಒಂಜಿ ಚಿಕ್ಕನ್ ಅಕ್ಲನ ಲೆಕ್ಕೊಡು ಬೊಕ್ಕೊಂಜಿ ಆಂಟಿನ ಲೆಕ್ಕೊಡು ಬೊಕ್ಕೊಂಜಿ ಅಂಕಿತಾಗ ಪಂದ ಅಂಕಿತನಲ್ಲಿ ನೀ ಬಡ್ಡೆ ಅತ್ತೆ ಜಿಯಾನ್ ತುಲೆ ಜಿಯಾನ್ ಅಂತ ಚಪ್ಪಲೆ ತುಕ ತುಲೆ ಜಿಯಾನ್ ಮೂಲ ಆಯ್ ಅವು ಇರ್ನಾನೆ ರೆಡ್ ಅವು ಪಿದಾಡು ವಿಡಿಯೋ ಅಲ್ಪುಗ ಹಾಂ ಅಮ್ಮ ಅಮ್ಮಡ ಪಂಡತ ಸೀರೆ ತುತ್ತಾರ ಅಮ್ಮನ ಸೀರೆ ತುತ್ತಾರ ಬನ್ನಿ ಆತ ತುಲೆ ಇತ್ತೆ ಪುಲ್ಲಿ ಮಲ್ಲ ಅತ್ತೆ ಪುಲ್ಲಿಂದ ಎಡ್ತೋವಾರ ದುಮ್ಮ ತಟ್ಟೊಂದು ಹೋಗ್ತಿದ್ದೀರಮ್ಮ ಹಾಯ್ ಬಲ್ಲೆ ಜಿಯಾನ್ ಚಿಕ್ಕನ ಬ್ಯಾರಿಟ್ ಕುಲ್ಲುದಾತುಂಡು ಅಂಚ
ಮೂಲ್ತಲೆ ಚಿಕನ್ ಹಾಕಲ್ನ ಲೆಕ್ಕದ ಕೇಕ್ ಜಿಯನ್ನನೆ ಕೇಕ್ ಜಿಯನ್ನಲ ಚಿಕನ್ ಅಲ್ಲ ಬಡ್ಡೆ ಅತ್ತೆ ಅಪ್ಪ ಮೂಲ್ತು ಓಲಿ ಜಿಯನ್ನ ಕೇಕ್ ಪೂರ ರೆಡಿ ಆಯ್ತು ನೈಟ್ ರೆಡ್ ಕೇಕ್ ಜಿಯನ್ನ ಒಂಜಿ ಕೇಕ್ ಅಂಕಿತನ ಬೊಕ್ಕ ಕಪ್ ಕೇಕ್ ಪೂರ ಬರ್ಪುಂಡ ಅವು ಪೂರ ಕನಟಿದ್ಯರು ಮೂಲಿದ್ದ ಕೇಕ್ ಕಟ್ಟಿಂಗ್ ಮುಂದು ದಾನಪ್ಪ ಈರ್ ಪೋತು ಜಾರ ಎನ್ನಾರು ದಾದ ಪಂಡ ಜಿಯನ್ನ ಪಪ್ಪ ಮುಂಬೈ ಹಿಡಿತಾರೆ 2 ಜನ ಒಟ್ಟಿಗೆ ಇತ್ತನ ಖುಷಿ ಹಾಕೊಂಡು ನಾನು ನೋಡ್ತೀಯ ತಿಂಕ್ ಪಂಡ ಏನು ವೀಡಿಯೋ ಮಲ್ಪೆ ಪಂಡ ವೀಡಿಯೋಲ ಮಲ್ಕೊಡಿತ್ತನ ತಂಚ ಐಕ ಅಮ್ಮನ ಪಪ್ಪನ ಪಂಡ ನಿಕ್ಕಲ್ ಕಟ್ ಮಲ್ಪಲೆ ದಾದ ಪಂಡ ಈ ಸರ್ತಿದ ಪೂರ ಬರ್ಡೇದ ಪ್ಲ್ಯಾನ್ ಆವಾಡು ಪೂರ ಅಜ್ಜ ಅಜ್ಜಿ ಆಂಟಿ ನಾಲ್ಕು ಪೂರ ಸೇರ್ದು ಮಲ್ತಿದ್ದೇನೆ ಪಂಡ ಎನ್ನ ಈ ಸತಿ ಏನೈತನ ಪಂಡ ಸಿಂಪಲ್ ಅದೊಂದು ಕೇಕ್ ಕಟ್ ಮಲ್ಪುಗ ಬಂದು ಅವಳೆ ನಿಕ್ಲೆ ಗೊತ್ತಿಪ್ಪು ಎಂಕಿ ಸತ ಅಂಚಿಂಚು ಹೆಚ್ಚ ಪೋಪ್ಲೆಕ್ಕ ಪೂರದ ಆಲೆಜ್ಜಿ ಆತನ ಇಲ್ಲಡ್ಲೇನ ತಯಾರು ಮಲ್ಪಲೆಕ್ಕ ಆತು ಆಪುಜಿ ಅಂಚದ ಏನು ಎಂದಿತ್ತೆ ಮಲ್ಲೆಜ್ಜಿ ಸಿಂಪಲ್ ಆದ ಮಲ್ಪುಗ ಅಂದೆ ಅಂಡ ಜಿಯಾನಿಗಂತೂ ಮಸ್ತ್ ಆಸೆ ಇತ್ತಂಡೆ ಡೆಕೋರೇಷನ್ ಪೂರ ಮಲ್ಪೋಡು ಬೊಕ್ಕ ಮಸ್ತ್ ಜನ ಲೆಪ್ಪೋಡು ಆಯ್ನ ಫ್ರೆಂಡ್ಸ್ ನಕ್ಲೆ ಏನು ಲೆಪ್ಪೋಡು ಅಂತ ದಾದ ಪಂಡ ಬೊಂಬೆ ನಿಕ್ಕು ತೂರಿಪ್ಪಾರೆ ಇಂಕ ಸಿಂಪಲ್ ಆದ ಬಡ್ಡೆ ಮಲ್ಪೋಡು ಆಯ್ಗೊಂದು ಅವು ಮಸ್ತ್ ಆಸೆ ಇತ್ತಂಡೆ ಮಾತೆರೆಲ್ಲ ಲೆಪ್ಪೋಡು ಒಂಜಿ ಕೇಕ್ ಕಟ್ ಮಲ್ಪೋಡು ಪಂಡ ಅಕ್ಲೆ ಜೋಕ್ಲೆಗೆ ಮಿತ್ತೆ ಮಲ್ಲ ಮಲ್ಲ ನನಗೆ ಅಕ್ಲೆಗ್ಲೊಂದು ಆಸೆ ಆಗ್ತದೆ ಅಂಚ ಅದು ಮಧ್ಯಾಹ್ನ ಬೊಕ್ಕ ಒಂದು ಪೂರ ಪ್ಲ್ಯಾನ್ ಆಯ್ನಿ ಮಧ್ಯಾಹ್ನ ಬೊಕ್ಕ ಅಜ್ಜಾಗ ಫೋನ್ ಮಾಡ್ತದೆ ಹಾಗೆ ಏನ ಪೂರ ಕೂಡ ಇನ್ನು ಅಜ್ಜಡ ಕನಪ್ಪ ಅದಕ್ಕೆ ಆಂಟಿ ಪೂರ ತುಂಬೆ ಪ್ಲ್ಯಾನ್ ಇತ್ತು ನೆಡ್ದ ಅದ್ರ ಪತಾಂಬತ್ತಿ ಇರ್ತಾಳೆ ಅಂಚ ಬೇಲೆ ಬದ್ದು ಡೆಕೋರೇಷನ್ ಪೂರ ಮಲ್ತೀರು ಆಂಟಿನಾಗಿ ಇರ್ತೀರದೆ ಎಟ್ಟು ನಾಲ್ ಆಂಟಿನಾಗಿ ಇರ್ತೀರ ಅಂಚ ಪೂರ ಪಟ್ಟ ಡೆಕೋರೇಷನ್ ಪೂರ ಮಲ್ತದು ರೆಡಿ ಮಲ್ತೇನೆ ಅಂಚ ಬೊಕ್ಕ ಏನಪ್ಪ ಪಂಡ ಮಾತೆರೆಗ್ಲೆ ಅಂತ ಅಂಕಿ ಮಾಡ್ತದೆ ಪಂಡ ಗಡಿ ಬಿಡಿತೆ ಅನ್ಲೆತ್ತಂದಲ್ಲ ಮಾತೆರ್ಲ ಬತ್ತದೀರಿ ಅಂತೀರೇನು ಲೆತ್ತಿದೈತೆ ಅಂಚ ಬೊಕ್ಕ ಬರೀತಿ ಇಲ್ಲದಕ್ಕೆ ಬತ್ತಿತ್ತೀರ ಅಕ್ಲು ಬೊಕ್ಕ ಬರ್ತೇನೆ ಬಂತೆ ಪಂಡ ಜೋಕ್ಲಿನ ಕಡಪುತ್ತಿದ್ದಕ್ಕೆ ಅಂಚ ಪೂರ ವೀಡಿಯೋ ಮಲ್ಪರ ಆದಿತ್ತೀಜಿ ಮುಖ್ಯಂಕ ಏರ್ಲ ಬತ್ತೆಯಿಂದ ಪಾತೆರ ಒಂಪುಲ್ಲೋಡು ಅಂಚ ಮುಖ್ಯ ವೀಡಿಯೋದ ಈಗ ಹೆಚ್ಚ ಪೋಪುಜಿ ಯಾಕಂದ್ರೆ ನಮ್ಮ ವೀಡಿಯೋ ಮಲ್ಪನೇ ಇಲ್ಲ ನಮ್ಮನೆ ಇಲ್ಲಾಗ ನಮಕ್ಕೋಸ್ಕರ ಅಂತ ಬರ್ತಿರತ್ತೆ ಅಕ್ಲೇ ನಮ್ಮ ಟೈಮ್ ಕೊರಡಾಕೊಂಡು ಅಂಚ ಅದು ಮೂಲಿತ್ತೆ ತೂವಲಿ ಇಂದೆನ್ನ ಪಪ್ಪನ ಅಕ್ಕ ನಮಗೆ ಬೊಕ್ಕ ಮಗಲು ವೈಫ್ ಬತ್ತೀತಿಜೇರರಿಗೆ ಡ್ಯೂಟಿ ಇತ್ತನೆ ಇರ್ತದ ಮೂರು ರನ್ನೆ ಪೂರ ಕಟ್ ಮಲ್ತು ಕೊರೊಂದಿತ್ತೋರು ಆಗ ಇಲ್ಲಿ ಪೀಸ್ ಕೊರು ಬಂದು ಅದ ಬಂದ ವೇಸ್ಟ್ ಆಗ್ಬಿಟ್ಟು ಈಚಿನ ತಟ್ಟ ಒರಿದ್ರೆ ಅಂಚ ಜಿಯಾನ್ ಏರೇನು ಪೂರ ಪಂತೈತೆ ಪಂಡ ಪೂರ ಜನಕ್ಕಲ ಪಂತೇನೆ ಜೋಕ್ಲೆಗೆ ದಾದ ಪಂಡ ಆಯಗೊಂದು ಇಚ್ಛೆ ಇತ್ತು ಐ ನಮ್ಮ ಎಟ್ಲೀಸ್ಟ್ ಮಲ್ಲ ಮಟ್ಟದ ಇಚ್ಛೆ ನೆರವೇರಿಸಾರ ಆಯ್ಜಿಂಡಲ್ಲ ಇಲ್ಲಿಯ ಮಟ್ಟದಂಡ ನೆರವೇರಿಸಾಗ ಪಂದು ತೂವಲಿ ಅಜ್ಜಿಗೆ ಪುಲ್ಲಿ ಪಂಡ ಭಾರಿ ಇಷ್ಟ ಅದೇ ಅಂಚ ಅಜ್ಜರಿಗೆ ಲಂಚೇನೆ ಅವು ಏನೇ ಇಪ್ಪಡು ಅಕ್ಕಲು ಆಯಗೋಸ್ಕರ ಎಂಚೂರು ಟೈಮ್ ಕೊರ್ಪೇರೆ ದಾದ ಪಂಡ ಇಂಕುಲು ವರ್ಷಗೋರ ಬರ್ಪುನು ಒಂದು 10-15 ದಿನಕ್ಕೋರ ಬಂದು ಮೂಲಿ ತಾಂಟಿಲ ಚಿಕ್ಕಲ ಬತ್ತನೆ ಇತ್ತೆ ಚಿಕ್ಕನೊಟ್ಟು ಪಿದಾಡ್ದನು ಪೋಪೆ ಅಂದು ಯಾ ಪಂಡ ಚಿಕ್ಕ ಪಂಡ ಯಾ ಆಶೆ ಇತ್ತದು ಉಂಡು ಆಪುಂಡ ತೆಲ್ಪನ್ನಿಟ್ಟೆ ಉಲ್ಲೋಲ ಆಶ ಅಂಚ ಅದು ಬೊಕ್ಕ ಏನಪ್ಪ ಪಂಡ ಪೋಂಡ ಯಾನ್ಲ ಪೋಡ ಆಪುಂಡು ಇಜಿನ ಪೋಕುರಿ ಕಿಟ್ಟೆ ನಿಕ್ಲೆ ಗೊತ್ತಿಪ್ಪುಂಡು ಎಂಕೊಲ್ಪಲ ಕಡಪುರಿ ಪಂಡೆ ಎಂಕೆ ಪೋಡಿಗೆ ಒಂದಿಪ್ಪುಂಡು ಅಂಚ ಇತ್ತೆ ಯಾನ್ ಪೋತೆ ಮೂಲು ಏನಂತೂ ಒಲಿ ನಿಕುಲು ಯಾನದಲ್ಲ ಹೆಚ್ಚಾಗ ರೆಡಿ ಆತಿಜಿ ಯಾನ ಸಿಂಪಲ್ ಆದಿ ಮೂಲು ರೆಡಿ ಆತೇನೆ ಜಿಯಾನಿಗಂತೂ ಕೇಕ್ ಅಂತ ಮಸ್ತ್ ಇಷ್ಟ ಆದಿತ್ತೇನೆ ಅಂಚ ಜಿಯಾನ್ ಇಂಚ ತೋಜು ಪಂದು ಕಮೆಂಟ್ ಮಲ್ಪಲೆ ಹೀರೋ ಲೆಕ್ಕ ತೋಜುವೆನಂದು ಏಪ ಪ್ರತಿ ಒಂಜಿ ವೀಡಿಯೋ ಲೆಕ್ಕೇನುವೆ ಯಾನು ಹೀರೋ ಲೆಕ್ಕ ತೋಜುವೆನಂದು ಇನಿ ಪನ್ಲೆ ನಿಕುಲು ಎನ್ನ ಮಗೆ ಹೀರೋ ಲೆಕ್ಕ ತೋಜುವೆನಂದು ಮಸ್ತ್ ಪೊರ್ಲು ತೋಜೊಂದಿತ್ತೆ ಕ್ಯೂಟ್ ಆದ ತೋಜೊಂದಿತ್ತೆ ಆಗ ಒಮ್ಮೊಂದಿತ್ತೆ ನಂಗೆ ಪೂರ ಮುಂದಿತ್ತೆ ಎಲ್ಲಿ ಆಂಟಿ ಬತ್ತೇನೆ ಪ್ರತಿ ಒಂಜಿಲೆ ಇನಿ ಆಲ್ಲಾನೆ ಪನ್ನೊಲಿ ಡೆಕೋರೇಷನ್ ಆವಡ್ ಪ್ರತಿ ಒಂಜಿಲ ಪಂಡ ಮಸ್ತ್ ಒಂದು ಮಲ್ತೊಂದಿತ್ತು ಪಂಡ ಬೊಕ್ಕೊಂಜಿ ಆಂಟಿಲಿ ಇತ್ತಲ್ಲ ಅಂಡ ಆಲೆಗ್ಲೊಂಜಿ ಬಾಲೆ ಉಂಡತೆ ಅಂಚ ಅದು ಡೆಕೋರೇಷನ್ ಪೂರ ಮಲ್ಪುನಾಗ ಅಲ್ಲ ಅಡಿಗೆಗೆ ಅಮ್ಮಗೊಂತ ಹೆಲ್ಪ್ ಮಲ್ತೊಂದಿತ್ತೋಲು ಪಂಡ ಬಾಲೆನು ಎಂಕುಲ್ ಪೂರ ಪತ್ತೊಂದಿಪ್ಪುನಾಗ ಪಂಡ ಅಡಿಗೆ ಮಲ್ಪುನೇನು ಆ ತಿಂಕ್ತು ಚೊಪ್ಪಾರ ಆದಿತ್ತು ಜೊತೆ ಅಂಚ ಬೊಕ ಇಜಿನ ಎನ್ನೋಲು ವೀಡಿಯೋ ತೂನಾಗ ಯಾನ್ ಮಲ್ತಿದ್ನ ಪಂತನೇ ಇಜ್ಜಿ ಮೋಲು ಪಂದು ದಾದ ಪಂಡ ಇಂಕ್ ಯಾನ್ ನಿಜ ಪನ್ಪೆ ಇಂಕ್ ನಾಲ್ ತಂಗಡ್ನಕ್ಕೆಲ್ಲ ಹಿಂಗೆ ಮಸ್ತ್ ಹೆಲ್ಪ್ ಮಲ್ದೀರು ಡೆಕೋರೇಷನ್ ಆಡು ಬೊಕ್ಕ ಪಂಡ ಯಾನ್ ಪೋತುಜಿ ಡೆಕೋರೇಷನ್ಗೆ ಪಂಡ ಹಿಂಗೆ ಮಸ್ತ್ ಸಪೋರ್ಟಿವ್ ಆದಿಪ್ಪೇರು ಇಂಕೊಂದು ಮಸ್ತ್ ಖುಷಿ ಆವೊಂದುಂಡು ಮೊಕುಲೆ 4 ಜನ ಒಂಜಿ ಎನ್ನ ಆಶಾ ರಮ್ಯ ಮೊಕುಲು ಅಕ್ಷತಾ ಅಂಕಿತ ಅಂದು ಬೊಕ್ಕೊರ್ತಿ ಬೈಜ್ಜೋಲು ಅಲೆಗ್ಲೊಂಜಿ ಬಾಲೆ ಉಂಡತೆ ಅಂಚ ಅದೇ
ಮೂಲಿದ್ದ ರಮ್ಯ ಆಂಟಿ ಫೋಟೋ ಪೂರ ದೆತ್ತೊಂದುಲ್ಲೋಲು ಫೋಟೋ ದೆಪ್ಪನ ಕೆಲಸ ಅಲೇ ಕೊಡ್ತುನು ಆಗಿತ್ತ ಆಂಟಿ ಉದ್ದೊಲ್ಲೋಲು ಎಂಚ ಕೊಡ್ತೀನಿ ಮಂಡೆ ಚಂದಿತ್ತನೆ ಕೆಂಕುಲು ಪನೊಂದಿತ್ತ ಬಗ್ಗಲ ಅಂದೆ ಫ್ಯಾಮಿಲಿ ಪೂರ ಎಂಕ್ಲು ಒಟ್ಟಿಗೆ ಇತ್ತ ಆಂಡ ಅಜ್ಜಿ ಅನ್ನ ಪಪ್ಪ ಒರಿ ಇತ್ತೀಜೇರು ಮಸ್ತ್ ಮಿಸ್ ಮಲ್ತೊಂಡೆ ಎಂಕುಲು ಫ್ಯಾಮಿಲಿ ಕುಲೊಂದು ಎಂಕುಲು ಅವೇ ಪನ್ಪುನ ಆರ್ಲ ಇತ್ತಿದ್ದನ ಮಸ್ತ್ ಖುಷಿ ಆಯ್ತು ಒಂದು ಅರೆಗ್ಲಂತೂ ಮಸ್ತ್ ಖುಷಿ ಆಯ್ತು ಮಗನ ಬಡ್ಡೆ ಇತ್ತೇರು ಒಂಜಿ ಕಡೆ ಇಟ್ಟು ಮಗನ ಬಡ್ಡೆಗೆ ಬರ್ರ ಆಯ್ತು ಪನ್ಪುನ ಬೇಜಾರ್ಲ ರೆಡಿತ್ತಂಡೆ ಮೂಲು ಒಂದು ಗಿಫ್ಟ್ ಪೂರ ಬರೋಂದು ಉಂಡು ಏನು ಪೂರ ವೀಡಿಯೋ ಮಲ್ಪರ ಆಗಿತ್ತು ವೀಡಿಯೋ ಮಲ್ತೊಂಡು ಅಂತ ಮೂಲ ಅಜ್ಜಿ ಗಾನಪ್ಪ ಕವರ್ ಕೊರ್ನಿಕಂಡ ಆ ದಿನ ಕೂಡ ಆನೆ ರಿಟರ್ನ್ ಆಡೋಕಂಡು ಬಂಡ ಆ ಡ್ರೆಸ್ ಪಾಡೊಂದು ನಲಂಚಿನ ಆಯ್ನ ಫೇವ್ರೇಟ್ ಡ್ರೆಸ್ ಆಯ್ತು ಹೂ ಬೋಡ ಉಗೆ ಪತ್ತು ಒಂಬತ್ತಿದ್ದೇನೆ ತೂವೊಲಿ ಆ ಅಂತ ಮಸ್ತ್ ಎಂಜಾಯ್ ಮಾಡ್ತಂದ್ರೆ ಮಸ್ತ್ ಫೋಟೋಗ್ರಾಫರ್ ಚೇಂಜ್